ಮೆಕ್ಕಲು ಪೊಸತ್ತು ಮದಿಮಲ್ ಮದಿಮೆ ಅಂಚಾದು ರಿಲೇಟಿವ್ಸ್ ನಿಲ್ಲಗ ಸಮ್ಮನ ಪನ್ಪುನ ಇಪ್ಪುಂಡೆ ಅತ್ತ ಅಂಚಾದು ಎನ್ನ ಆಂಟಿ ನಿಲ್ಲಗ ಬೈದ ಇತ್ತೆ ನಿಮ್ಮಿ ಚಿಕನ್ ಚಿಲ್ಲಿ ಮಲ್ತೊಂದುಲ್ಲಾಲು ಎಂಚ ಮಲ್ಪುನೊಂದು ತೂಕ ಎಂಗ್ಲಿತ ಔಟ್ ಸೈಡ್ ಅಡಿಗೆ ಮಲ್ತೊಂದುಲ್ಲ ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲ ಏತ್ ಇತ್ತೆ ಚಿಕನ್ ಏತ್ ಕೆಜಿ ಉಂಡು 5 ಕೆಜಿ 5 ಕೆಜಿ ಉಪ್ಪು ಅಪಗ ನಾಲ್ ಇಪ್ಪು ನೆಟ್ ಒಂಜಿ 8 ಗ್ರಾಮ್ 100 ಗ್ರಾಮ್ 100 ಪ್ರಾಡಕ್ಟ್ ಯೂಸ್ ಮಲ್ಪುನಿಕ್ಲೆ ಅವು ಈಸ್ಟರ್ನ್ ಈಸ್ಟರ್ನ್ the chicken chilli chilli the masala powder ಪಾಡ್ಗ ಬೊಕ ಯಾತ್ನ ಬೊಕ ಪಾಡ್ಗ 2 ಪ್ಯಾಕೆಟ್ ಪಾಡಿಯಲ್ಲ ನೆಕ್ಸ್ಟ್ ಎಗ್ ನೇಸಲ ಟ್ರೈ ಮಾಡ್ತದ ಮಸ್ತ್ ಸಲ ಮಾಡಿದೆ ಮಸ್ತ್ ಅಲ್ಲ ಫಸ್ಟ್ ದವು ಎಂಚ ಆದಿತ್ತನೆ ಸೋಕದು ಈ ಒಲ್ಪ ಕಲ್ತನೊಂದೇನು ಯೂಟ್ಯೂಬ್ ಯೂಟ್ಯೂಬ್ ಅವು ಮಂಜಲ್ಲ ಪಾಡ ಇಚ್ಚದ ಪಾಡ ಪಾಡುದು ಪಾಡ ಹೌದಾ ಸಪರೇಟ್ ಆಪುಂಡು ಅವು ಕಬಾಬ್ದ ಟೈಪ್ ಆತ ಬಲ್ಯ ಬಲ್ಯ ಪಾಡಲಿ ಕಬಾಬ್ ಪಾಡ್ಬಾತ ಇತ್ತೆ ಯಾವ ಕಿತ್ತಿ ಆಂಟ್ರಿಗೆ ಅರೆ ದಾರು ದಾಲೊತ್ತು ಅರ್ಥವೀರ್ನ ಅಂದುಂದು ಒಂದು ನೆಚ್ಚಿರ ಜಿಂಜರ್ ಗಾರ್ಲಿಕ್ ಜಿಂಜರ್ ಗಾರ್ಲಿಕ್ ಅವನು ಚೂರು ಪಾಕ ನೆಕ್ಸ್ಟ್ ಒಂದು ಸೋಯಾ ಸಾಸ್ ಸೋಯಾ ಸಾಸ್ ಒಂಚೂರು ಮಿಕ್ಸ್ ಅನ್ಪೆ నేను ಪತ್ತೊಂದು ಬೋಡನ ಬೊಕ್ಕ ಪಾಡಿ ಏರು ಏರು ಹಾಕ್ಲಿ ಬೋಳೆ ಮರ ಕಾಯಿ ಉರಿಯುವ ಅಂದು ಒಂದು ಉರಿಯುಕೊಂಡು ಕಾಯಿ ಇದು ಕೆತ್ತಿ ಊಡೆಲ್ಲ ಏರ್ದಿದ್ಯಾ ನಾನೊಂದು ಪಾಡು ಪಾಡಿಗೆ ತುಲೆ ತುಲೆ ಮಿಕ್ಸ್ ಅರೆ ನಿನ್ನ ವೀಡಿಯೋ ಮಂತಂದಲ್ಲೇ ಹಾಯ್ ಪನ್ ಓಕೆ ಇದು ಚಿಕನ್ ಆಲ್ರೆಡಿ ಫ್ರೈ ಆತಂಡು ಚಿಕನ್ ಫ್ರೈ ಮಂತ್ನ ವೀಡಿಯೋ ಮಂತಾರೆ ಆಯ್ತು ಓಕೆ ಇಂದು ನೀರುಳ್ಳಿ ಪಾಡೋದು ಏತುಂಡು ನೀರುಳ್ಳಿ ಹತ್ತು ತೂಲ ಈ ಅಂಚ ಬ್ಯಾಕ್ಗ್ರೌಂಡ್ ಪಂಡ್ರೆ ಇಜ್ಜಿ 4 to 5 ಪಂಡುಂಡು నేను ಫ್ರೈ ಮಾಡ್ತೀನಿ ಫ್ರೈ ಅವಳು ನೆನ್ನ ಪಾಡ್ದನ ಅಂತ ಒಂದು ಬೆಳ್ಳುಳ್ಳಿ ಬೊಕ ಶುಂಠಿ ನೆನ್ನ ಓಕೆ ಫ್ರೈ ಆವ ನಾನು ಫ್ರೈ ಆಗದಿಲ್ಲ ಒಂಚೂರು ಸ್ಪೀಡ್ ಮನ್ಪೇರು ಇವರು ಟೈಮ್ ಕಣಪ್ಪ ಸೂಪರ್. ಲೆಫ್ಟ್ ಬಲಗಡೆ ಮಸ್ತ್ ಟೈಮ್ ಆಗ್ತದೆ ಫ್ರೈ ಮಸ್ತ್ ಒಂದು ಅಮೌಂಟ್ ಉಂಟದ. ಚಿಕನ್ ಬೇತೆ ಅದನ್ನ ರೆಸಿಪಿ ಗೊತ್ತುಂಡ? ಚಿಕನ್ ಬಿರಿಯಾನಿ ಬಿರಿಯಾನಿ ಅಂತ ಪೆಪ್ಪರ್ ಫ್ರೈ ಮಾಡಿದೆ ಅಂದ. ಈ ಮನ್ಪುನೈಟು ನಿಕ್ ಮಸ್ತ್ ಇಷ್ಟ. ಎಂಕುಂದು ಇಷ್ಟ ಚಿಲ್ಲಿ ಇಷ್ಟದ ಬೊಕ ಕೆಲವು ಮತ್ತೆ ಗ್ರೇವಿ ಮತ್ತೆ ಮನ್ಪೊಂದುಪ್ಪೆ ಕೆಲವರು ಫ್ಲಾಪ್ ಫ್ಲಾಪ್ ಅಲ್ಲ. ಇಂದು ಫಸ್ಟ್ ಟ್ರೈ ಮಲ್ತನೆ ಪಂಡ ಫಸ್ಟ್ ಈ ನನ್ನ ಫಸ್ಟ್ ಏಪ ಟ್ರೈ ಮಾಡ್ತೀನಿ. ಫಸ್ಟ್ ಫಸ್ಟ್ ಏಪ ನೆನಪಿದ್ದು ಮಸ್ತ್ ಟೈಮ್ ಹಿಡಿದು ಬ್ಯಾಕ್ ಇಲ್ಲ ಬನ್ನಿ. ಅದು ಮಸ್ತ್ ಬ್ರೌನ್ ಅವ್ರು ಬಂದಿಜ್ಜಿ ಮಸ್ತ್ ಬ್ರೌನ್ ಪಂಡ ಒಂಥರ ಒಂಥರ ಬ್ಲ್ಯಾಕ್ ಮಾತಾಡ್ತದೆ ಆತು ಪೂರ ಹೊಡೆದಿಜ್ಜಿ ಇತ್ತು ಯಾವುದು. ಓಕೆ ಟೊಮೆಟೊ ಬೊಕ್ಕ ಅನತ ನಾನು ಪಾಡೋಡ ಕ್ಯಾಪ್ಸಿಕಮ್ ಪಾಡೋಲ್ಲ ನೆಟ್ಟೆ ಎತ್ತುಂಡು ರೆಡ್ ಮುಂಜು ಓ ಮೂಜ್ ಮೂಜ್ నేను ಸೇರ್ತ ಒಂದು ಒಂಚೂರು ಬೇಯೋಡು ಕ್ಯಾಪ್ಸಿಕಮ್ ಅವು ಒಂದು ಬಜ್ಜಿ ಬಜ್ಜಿ ಇತ್ತನ ಟೇಸ್ಟ್ ಬರ್ತದೆ ಟೇಸ್ಟ್ ಬರ್ತದೆ ಬಜ್ಜಿ ಬಜ್ಜಿ ಸ್ಮೆಲ್ ಬರ್ತದೆ. ಚಿಲ್ಲಿ ನೆಟ್ಟೆ ಎತ್ತುಂಡು ರಡ್ಡ ರಡ್ಡ ಜಾಸ್ತಿ ನೆಂಕು ಸತ್ಯ ನೇತು ಮಲ್ದನೆ ನೆನಪಿಚ್ಚು. ಓಕೆ ಮಂಜಿ ಫ್ರೈ ನ್ಯಾಪ್ಲಕ ತೋಜ್ಜಿ ಅತ್ತ ಅದನ್ನ ಫ್ರೈ ಅವನಿಚ್ಚು నేను ಕೈಲ ಉಡಿ ಒಂದುಂಡ್ಯಾ ಏಕಡು ಮೊರೆತ್ತನೆ ಅಂದು ಉಪ್ಪು ಪಾಡೊಂದಿಲ್ಲ ಮಸಾಲೆ ಟೊಮೆಟೊ ಪಾಡೊಂದಿಲ್ಲ ಏತಿತ್ತುಂಡು ಅವೇ ಸರಿ ಬಾಯಿ ನೀರಿತ್ತುಂಡು. ಯಾನ್ ಇನಿ ಪಾಡೊಡುದಿತ್ತೆ ಆಂಡ ಎಂಕ ಇನ್ನು ಪನ್ಪುನ ಎಂಚಾದ್ ಬರೊಂದಿಜ್ಜಿ ಪನ್ಪುನ ಎಂಚಾದ್ ಗೊತ್ತಿಜ್ಜಿ. ಬೇಯಾಡದ ಫ್ರೈ ಮಾಡ್ಕೊಂಡು ಒಂಚೂರು ಬೇಯಾಡ ದಿಕ್ಕಾವೆ ಆವಾವ್ ಗೈಸ್ ಬಲೆ ಬಲೆ ನಮ್ಮ ಸಾಸ್ ಪಾಡ್ಗ ಸಾಸ್ ರೆಡಿ ಮಾಡ್ತೀವಿ ಎನ್ನ ಬಚ್ಚು ಓ ಸಾಸ್ ಒಂದು ಮೂಜಿ type sauce sauce red chilli sauce tomato sauce soya sauce. Okay 2 spoon soya sauce. ಒಂದು sauce red chilli red chilli sauce 8 2 3 3 spoon 3 spoon. And my favorite tomato. ಜಾಸ್ತಿ ಬೋಡಂಡ ಜಾಸ್ತಿ ಪಾಡ್ಲಿ ಸ್ಪೈಸಿ ಬೋಡಂಡ ಒಂದು ಟೊಮೆಟೊ ಚೀಪೆ ಚೀಪೆ ಬೋಡಂಡ ಟೊಮೆಟೊ ಸಾಸ್ ನಿಕ್ಲಿಗೆ ಜಾಸ್ತಿ ಬೋಡಂಡ ಜಾಸ್ತಿ ಪಾಡ್ಲಿ ಫುಲ್ ಮಿಕ್ಸ್ ಮಾಡ್ಬೋದು. ಹಾಂ ಸೈಡ್ ಡೇ ಉಂದುದಾದ ಕಾರ್ನ್ ಫ್ಲೋರ್ ಉಂದುದೆ ಅವು ಐಕ್ ಒಂಜಿ ಅಂಟಿಯರೇನಾ ಒಂದು ಸ್ಲರಿ ಲೆಕ್ಕ ಬರ್ಬೇಡ ಕ್ರಿಸ್ಪಿ ಒಂದು ಸ್ಲರಿ ಲೆಕ್ಕ ಬರ್ರೆ ಇಂಚ ಪಂಪ ಓಕೆ ತೂಕ ಹಾ ಮಂದಾಯರ ಮಂದಾಯರ ಒಂದು ಟೇಕ್ ನೀರು ಪಾಡೋಡು ಬೊಕ್ಕ ಅವೇನು ಮಿಕ್ಸ್ ಮಿಕ್ಸ್ ಓಕೆ ಕಾರ್ನ್ ಮಿಕ್ಸ್ ಬೋಡಣ್ಣ ಕಲರ್ ಪೊಡಿ ಬೋಡಣ್ಣ ಆಪ್ಷನಲ್ ಪಾಡ್ಲೆ ಕಲರ್ ಕಲರ್ ಇತ್ತು ರೆಡ್ಡೆ ಪಾಡ್ಲೆ ಕಲರ್ ಕಲರ್ ಪಾಡೊಡ್ಚಿ ಕಲರ್ ಇತ್ತು ನನಗೆ ಅಟ್ರಾಕ್ಟ್ ಆಪುಂಡತ ಅಂದ್ ಕಲರ್ ಇತ್ತು ಕಲರ್ ಇತ್ತು ಪನ್ಪೇರು ಮತ್ತೆ ಗ್ರೀನ್ ಕಲರ್ ಬೋಡಣ್ಣ ಗ್ರೀನ್ ಪಾಡ್ಲೆ ಇದ್ದಿದ್ದು ಗ್ರೀನ್ ಗ್ರೀನ್ ಆಪುಜ ಅಲ್ಪ ಗೊತ್ತಾಗೆ ನೋಡ್ಚಿ ಓ ಯಾವ ಉಪ್ಪು ಉಪ್ಪು ನೆಟ್ಲ ಉಂಡದ ಸಾಸಿಗೆ ಪಾಂಡ್ಯ ಕೆಂಪು ಪಾಂಡ ಚಿಕನ್ ಪಾಡಿಕ ತುಷ್ಪಲೆ ಚಿಕನ್ ಪಾಡಂದ್ರೆ ಮಿಕ್ಸ್ ಅನ್ಬುಲೆ ಮಿಕ್ಸ್ ಅನ್ಬರ ಚೂರು ಸಾಸ್ ಕಮ್ಮಿ ಅಣ್ಣ ಪಾಡೊಂದಿಲ್ಲ ಚಿಲ್ಲಿ ಸಾಸ್ ಪಾಡಿಯಲ್ಲ ಬೋರ್ಡರ್ ನಮ್ಮ ನಮ್ಮ ಇಕ್ಕ ಪಾಡೊಂದು ಸ್ಟೈಲ್ ದಯಪಂಡ ಯಾರೀಜಿ ಕೆಂಪು ಕೆಂಪಿಜಿ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲಾಲ ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ತರ್ಲಿಕ್ಕೆ ಹೋಗುದು ಐದು ಗಂಟೆಗೆ ಇತ್ತೆ.